ಸರಿಸುಮಾರು 10,000 ಜನ ಪ್ರೇಕ್ಷಕರು ತೋದು ವ್ಯತಿರಿಕ್ತವಾದ ಮೆಚ್ಚುಗೆಯನ್ನು ಪಡೆಯಲು ಚಿತ್ತಿನ ಚಿತ್ರ ವಿಗತ ದಿನ ಚಿತ್ತಿನ ಚಿತ್ರ ತುಳುವೆರ್ನ ಆಶೀರ್ವಾದ ಚಿತ್ರ ಗಿಪ್ಪಡ್ ಪನ್ಪನ ಆಶೀರ್ವಾದ ವೇದಿಕೆ ಚಿತ್ರನಾಥನಿಯ ಹಿರಿಯರು ನಾರಾಯಣ ಪೂಜಾರಿ ಮೇರ್ನ ಮಂಜೂರು ಪದಾರ್ಥಗಳಾದ ಒಂದು ನಿಮಿಷ ಒಂದು ನಿಮಿಷ ಸರಿ. ಎಲ್ಲಿಯ ಪರಿಚಯ ನನಗೆ ಮಾತನಾಡಕ್ಕೆ ತುಂಬದಕ್ಕೆ ಒಂದು ನನಗೊಂದು ವೇದಿಕೆ ನಮ್ಮೊಟ್ಟಿಗೆ ತೆಲಿಕೆದ ಕೊಳ್ಳಿ ದೇವದಾಸ್ ಕಾಪಿಕಾಡು ನಮ್ಮೊಟ್ಟಿಗೆ ರಟ್ಟು ಶುಭ ಹಾರೈಕೆ ಮಾತನಿಗೆ ಎದುರುಕೊಂಡು. ಮಾತ್ರ ನಮಸ್ಕಾರ. ಅಗ್ಲೇ ಗೊತ್ತುಂಟು ಪಾತೆನೇ ಬಾತದೆ ಯಾಪಲ ಪೂರ ಸಿನಿಮಾದ ಮಗಲ ಅವೇ ಬಾತೆ ನಾನಂದು ಇನಿ ವಿಶಿಷ್ಟವಾದುಂಡು ದಯಪನಗ ನಮ್ಮ ತುಳು ಭಾಷೆ ಇನಿ ಪ್ರಪಂಚದಾದ್ಯಂತ ಪೋವನುಂಡು, ಪ್ರಪಂಚದಾದ್ಯಂತ ನಮ್ಮ ಭಾಷೆ ಪೋವನುಂಡು. ಇಂದು ನಂಗೆ ತುಳುವೆರೆಗೆ ಮಾತ ಪೆರ್ಮೆದ ವಿಷಯ. ರೂಪೇಶಿಗೆ ಐತ ಬಗ್ಗೆ ಅನೊಂಜಿ ಅಭಿನಂದನೆ ಸಲ್ಲಿಸ. ಮಾತೆರ್ಲ ತುಳು ಭಾಷೆದ ಮಿತ್ತೆ ಮೋಕೆಡ್ ಸಿನಿಮಾ ಮತ್ತದಲ್ಲ ಮಾತೆರ್ನ ಸಿನಿಮಾಲ ಒಂಜಿ ಅವು ಕಮ್ಮಿದ ಸಿನಿಮಾ ಹೆಚ್ಚಿದ ಸಿನಿಮಾ ಪನ್ಪಿನ ಭೇದ ಭಾವ ಪಕ್ಷಿ ಮಾತೆರೆಗ್ಲ ನಮ್ಮ ಸಪೋರ್ಟ್ ಮಲ್ಪುಗ, ಮಾತೆರೆಗ್ಲ ನಮ್ಮ ಬೆನ್ನೆಲುಬಾದ ಉಂತಗ ಒಂಜಿ ಸ್ಪೈನಲ್ ಕಾರ್ಡ್ ಆಕ. ಅಂಚನೆ ಸರ್ಕಸ್ ರೂಪೇಶ್ನ ಪ್ರಥಮ ಸಿನಿಮಾ ಬಾರಿ ಮೆಗಾ ಹಿಟ್ ಆತು, ಮೆಗಾ ಹಿಟ್ ಬಂದಲ್ಲಿ ಸೂಪರ್ ಹಿಟ್ ಇಡಲ್ಲ ಮೆಗಾ ಹಿಟ್ ಆತದೆ ಗಿರ್ಗಿಟ್. ಐದು ಬಕ್ಕ ಬಾರಿ ನಿರೀಕ್ಷೆದ ಸರ್ಕಸ್, ಸರ್ಕಸ್ದ ಸುದ್ದಿ ದಿನಾಲ ಇಂಗ್ಲಿಕ್ ಏನೊಂದಿಲ್ಲ ಏತು ಖುಷಿ ಆಪುಂಡು ಪಂಡ ಗಿರಿಗಿಟ್ ತಿಕ್ಕಿನ ಒಂಜಿ ಪಾಲು ಹೆಚ್ಚ ಸಕ್ಸಸ್ ರೂಪೇಶ್ನ ಟೀಮ್ ತಿಕ್ಕಟ್ಟು ಗಿರಿಗಿಟ್ ಹಿಡ್ದಲ್ಲ ಹೆಚ್ಚ ತಿಕ್ಕಟ್ಟು. ದಯಪಂಡ ನಮ್ಮ ತುಳು ಭಾಷೆ ಒರಿಯೋಡು, ನಮ್ಮ ಅಪ್ಪೆ ಭಾಷೆ ಇಂಚಿನ ಯುವಕಿಯರ್ದೆ ಒರಿಯೋಡು. ಒಂಜಿ ಬಾರಿ ಶೋಕದ ಟೀಮ್ ಉಂಡು. ಐಕ್ ತಕ್ಕ ಒಂಜಿ ಅಚ್ಚುಕಟ್ಟಾಯಿನ ಈ ಎಂಚಿನ ಬೋಡಲ ಮಲ್ಪೆ ಮನ್ಪುನ ನಿರ್ಮಾಪಕರು ಅಕ್ಲೆಗೆ ಯಾನ್ ಅಭಿನಂದನೆ ಸರ್. ಸುರುಕಾದ ನಮ್ಮ ನಿರ್ಮಾಪಕರು ತುಳು ಭಾಷೆ ಐತೆ ಬೆರಿಯ ಇಪ್ಪುನಂಚಿನ ನಿರ್ಮಾಪಕರಿಗೆ ಅಭಿನಂದನೆ ಸಲ್ಲಿಸಾವೆ. ಐದು ಪಕ್ಕನ ಆತ್ಮೀಯ ಪತ್ರಕರ್ತ ಮಿತ್ರರು ಪ್ರತಿಯೊಂಜಿ ತುಳು ಸಿನಿಮಾಗುಲ ನಿಖಲ್ನ ಶುಭ ಆಶೀರ್ವಾದ ಯಾಪಲ ಉಂಡು. ಪ್ರತಿ ಸಿನಿಮಾಗುಲ ನಿಖಲು ಬರ್ಪರು ಆಶೀರ್ವಾದ ಮಲ್ಪರು ಅಂಚನೆ ಕಲಾವಿದರಿಗೆ ಪ್ರೋತ್ಸಾಹ ಮಲ್ಪರು ನಿಖಲ್ನ ನಿರಂತರವಾದ ಪ್ರೋತ್ಸಾಹ ಅಂಚನೆ ಪಡು ತುಳು ಭಾಷೆ ಒರಿಯಾಡು. Success circus success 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 ಆವಡು ದೇವಡ ಖಡಕ್ ವಿಲನ್ ಆದ್ ಯಶ್ ಶೆಟ್ಟಿ ಅಭಿನಯ ಮಾಡಿದ್ರು. ಕನ್ನಡದ ಸಲಗ ಪೂಜಾ ಸಿನಿಮಾ ಕೆಜಿಎಫ್ ಅಭಿನಯ ಮಾಡಿದ ಖ್ಯಾತಿತ್ತಿನ ಕಲಾವಿದೆ ಅರ್ನಲ ಪುದರ್ನ ಉಲ್ಲೇಖ ಮಾಡ್ಕೊಂಡು ಈ ಚಿತ್ರ ಗೆಡ್ಡೆ ರೀತಿಯ ಒಂಜಿ ಪ್ರಚಾರನ ಕೊರೊಂದು ಎಂಕಲ್ನ team the P R ನಮ್ಮ ಜಗನ್ನಾಥ್ ಶೆಟ್ಟಿ ಬಾಳ ಬೊಕ ಮಸ್ತ್ ಜನ ಅರ್ನ ಮಾಧ್ಯಮ ಮಿತ್ರೆ ತಂದೆ ಮಾತ್ರ ಉಪಸ್ಥಿತರು ಗೌರವಿಸುವ ಒಂದು ನವರಸ ರಾಜೆ ಭೋಜರಾಜ್ ವಾಮಂಜೂರು ಈ ಚಿತ್ರದ ಒಂದು ಪ್ರಧಾನ ಹಾಸ್ಯ ಕಲಾವಿದರಾದ ಅಂಚಿನ ಅರ್ನ ಸುಪುತ್ರಿ ಸುರೂಪ ಸರ್ತಿ ಪಂಚಮಿ ಈ ಚಿತ್ರದ ಮುಖಾಂತರ ಬಳ್ಳಿ ಬರದಿಗೆ ಪಾದಾರ್ಪಣೆಯನ್ನು ಮಾಡ್ತಿದ್ದೇವೆ. ಈ ಶುಭ ಸಂದರ್ಭ ಭೋಜರಾಜ್ ವಾಮಂಜೂರು ಪಾದಬಂಕರು ಅಂತ ಕೇಂದ್ರ ಪತ್ರಕರ್ತ ಮಿತ್ರರಿಗೆ, ಮಾಧ್ಯಮ ಮಿತ್ರರಿಗೆ, ಮೋಕ್ಯದ ಸರ್ವಧರ್ಮದ ಅಭಿಮಾನಿ ದೇವರುಗಳಿಗೆ ಸೊಲ್ಲಲು ಇನಿ ಸರ್ಕಸ್ ರಿಲೀಸ್ ಆಗುವ ಮುರಳಿ ಆಯ್ತಾ ಪ್ರೀಮಿಯರ್ ಶೋ ಮಸ್ತ್ ಖುಷಿ ಆವೊಂದುಂಡು. ಮಸ್ತ್ ಶೋಸ್ ನಡತೊಂದು ಇಂಕ್ಲೆಗ್ 10,000 ಮಿತ್ತ್ ಜನಕುಲು, ಪ್ರೇಕ್ಷಕರ, ಅಭಿಮಾನಿ ದೇವರ ಪಿಕ್ಚರ್ ತೂದು ಮಸ್ತ್ ಖುಷಿ ಪಡೆತ್ತೇವೆ. ನನ್ನ ದುಂಬುಗು ನಿಕುಲ್ಲ ಮಾತೆರ್ಲ ಬತ್ತದ ಪಿಕ್ಚರ್ ತೂಲೆ, ನಿಕಲ ಪ್ರೀತಿ ಆಶೀರ್ವಾದ ಪಲಪಡು. ನಮಸ್ಕಾರ. ನಮ್ಮ ಯುವ ನಟೆ ಅರ್ಜುನ್ ಕಾಪಿಕಾಡ್ ಒಂಜಿ ರಡ್ಡು ಪಾತ್ರ ಪಾತ್ರ ಬಂದ ವಿನಂತಿ ಮಾಡ್ಕೊಂಡಿಲ್ಲ. ಸೊ ರೂಪೇಶ್ ನ ಸಿನಿಮಾ ಮಾತೆರೆಗ್ ಗೊತ್ತುಂಡು. ಒಂಜಿ ತುಳು ಸಿನಿಮಾನ ನೆಕ್ಸ್ಟ್ ಲೆವೆಲ್ ಕೊನೊಡೊಂದು ಪಂತೆ ಅಂಚೆನೆ ಕೊನೊಂದುಲ್ಲೆ. And big boss ಬೊಕ್ಕ ಒಂಜಿ ಕರ್ನಾಟಕದ ಅದೇ ಅಂತ ಸೇಮ್ ಅಮ್ಮೇರ್ ಪನ್ನೇನೆ ಪನ್ಪಿನಿ. ಅವು ಒಂಜಿ ಇಲ್ಲದ ರಡ್ಡು ಜನ ಪಾತ್ರ ನಿಂಚೆನೆ ಬನ್ನಿ. So circus all the best bro. ಅಂಚನೆ ರಚನಾ ಅಂಡ್ ಮಾತ ಮಾತ ಆರ್ಟಿಸ್ಟ್ ಕಂಗ್ರಾಚುಲೇಷನ್ಸ್ ಮಂತ. ಅಂಡ್ ಕುಡಾತ್ ಈ ಟೀಮ್ ನನಾತ ಎಡ್ಡೆ ಸಿನಿಮಾ ಬರಡು. ರೂಪೇಶ್ ಅಂಚನೆ ಮಾತೆರ್ನಲ ಡ್ರೀಮ್ ಇತ್ತಿಲಕ್ಕನೆ ತುಳು ಸಿನಿಮಾನ ಬಾಕಿದ ಭಾಷೆದ ಜನಕುಲ್ಲ ತೂರ್ಪಿಲಕ ನನ್ನ ಮುಂದಿನ ದಿನ ಆವಡ ಬಂದು ಕುಡಾರ. All the best bro. God bless you and God is always God bless. ವೇದಿಕೆ ಮಾತಾ ಗಣ್ಯರುಗಳ ಸೊಲ್ಮೆಲು. ಅಂಚೆ ಎದುರು ಪುನಮ ಮಾತಾ ಮಿತ್ರರು, ಮಾತಾ ಪ್ರೇಕ್ಷಕರುಗಳ ಸೊಲ್ಮೆಲು. ಇನಿ ಸರ್ಕಸ್ ರಿಲೀಸ್ ಆವೊಂದುಂಡು. ಪ್ರತಿಯೊಂದು ಜೀವನದಲ್ಲಿ ಒಂಜಿ ಸರ್ಕಸ್ ಪನ್ಪುನ ಉಪ್ಪುನವೆ. ಅಂಚೆ ಒಂಜಿ ಸರ್ಕಸ್ ಒಂಜಿ ಮಲ್ಲ ಸಕ್ಸಸ್ ಆಲ್ರೆಡಿ ತಿಕ್ಕದಾತಂಡ್. ನನ್ನ ಕುಡ್ಲದ ಮಲ್ಲ ಸಕ್ಸಸ್ ತಿಕ್ಕರೆ ಮಾತ್ರ ಬಾಕಿ. ಇಡೀ team all the best ಪನೊಂದುಲ್ಲ. ಎಂಕ್ ಎಂಚ ಆಪುಂಡು ಪಂಡ, ಒಂಜಿ ರೂಪೇಶ್ ಟೀಮ್ ಪಂಡವು ಸರ್ಕಸ್ ಅತ್ತ, ಒಂಜಿ ತುಳು ಸಿನಿಮಾ ಒಂಜಿ ಗ್ಲೂಕೋಸ್ ಇತ್ತಿಲ್ಲ, ಒಂಚೂರು ಬೂಸ್ಟ್ ಆಪುಂಡು ಆ ಸಿನಿಮಾಲು. So all the best. ದುಂಬದಿನ ಮಾತ project all the best. ಅಂಚನೆ first of all ಯಾನ್ ಇರು night big boss first time ತಿಕ್ಕನು ಕಾಲ್ ಮಂತಿತ್ತೆ ತಿಕ್ಕೀಜಿ. Congratulation, thank you so much. Tulu ಭಾಷೆ ಒರಿಪಾಗ ಬುಲೆಪಾಗ. Thank you. ಬಿಡುಗಡೆ ಒಂದು ಪುನಃ ತುಳುತ ಒಂದು ಏಕಮೇವ ಚಿತ್ರ ಅನ್ನು ಪನ್ಪುನ ಚಿತ್ತಿನ ಪುಗಾರ್ತೆದೊಟ್ಟಿಗೆ ಸರ್ಕಸ್ ಪಜ್ಜನಪಿ ಬಂದೊಂದು. ಅಂಚಾದ ಯಶಸ್ಸು ದೊಟ್ಟಿಗೆ ತುಳುವೆರ್ ಮಾತ್ರ ಅಲ್ಲ, ಇನ್ನಿತ ದಿನ ಮಟ್ಟ ಎಂಕ್ಲೆಗೆ ಕೈ ಪತ್ತುದೇರೆ, ಪ್ರೋತ್ಸಾಹ ಕೊಡ್ತಿದ್ದಾರೆ. ಜಾಸ್ತಿ ಜನ ಮಾತಾಡಿದ್ರು ಯಾಕಂದ್ರೆ ದಿಗ್ಗಜರ ಮಾತ ಪಾತಿರ್ದಾನೆ ಸುರುಕಾದ ಮಾತಿರಗಿಲ್ಲ. ದೇವರಣ್ಣ, ಸಂಪದ ಹೊರಗೆ ಪುದರ್ದ ವಿಜಯ್ ರಾಜಗೋಪಾಲ್ ಸರ್ ಮಾತೆಲ್ಲ, ಪ್ರಕಾಶ್ ಬೈದಾರೆ, ಇಂಡಸ್ಟ್ರಿ ಪ್ರತಿಯೊಬ್ಬರೆಲ್ಲ ಬೈದಾರೆ. ಹಿರಿಯಾಕ ಅಕ್ಲೆ ಬಂದ್ಬಿಡು ಎಂಗ್ಲ ಪಾತ್ರ ಪಿಕ್ಚರ್ ಶುರು ಆಡು. ಸೊ ಅವು ಅಕ್ಲ ಮಲ್ಲ ಮನಸ್ಸು. ಸೊ ಪ್ರತಿಯೊಬ್ಬರೆಲ್ಲ ಪಾತ್ರ ಲೇಟ್ ಆಗ್ಬಿಡುದು. ಬಟ್ ಯಾನೆ ಒಂದು ರಡ್ಡು ವಿಷಯ ಮಾತ್ರ ಪಾತ್ರ ಈಗ ಸ್ಪೀಚ್ ಮಾಡ್ಬೇರಜ್ಜಿ. ಸುರುಕಾದ ಸರ್ಕಸ್ ಸಿನಿಮಾ ಮಲ್ಪುನಗಂದು ನಮ್ಮ ಲೆವೆಲ್ ರೀಚ್ ಆಗಿನ ಲೆವೆಲ್ ಮಸ್ತ್ ಮಲ್ಲ ಆದಪ್ಪು. So theatre list ಆದಪ್ಪು, ಅದನ್ನ ಪ್ರೀಮಿಯರ್ ಶೋದ ಲೆವೆಲ್ ಆದಪ್ಪು, ಮಲ್ಲ ಆದಪ್ಪು. ಆ ನಾವು ಇದು ನಮ್ಮ ತೂನದ ಒಂದು ಏಣಿ ಉಂಡುದಿಲ್ಲ, ಏಣಿದ ಮಿತ್ತಿ ಎತ್ತುನ ಎತ್ತುನಾಗ ನಮನೆ ತೋಜು ಆ ರೂಪೇಶ್ ಮಲ್ತೊಂದಿಲ್ಲ ಮಾರ, ರೂಪೇಶ್ ಸಿನಿಮಾ ಪೋಂದುಂಡು. ಆ ಏಣಿನ ತೀರ್ತು ಮಸ್ತ್ ಸ್ಟೆಪ್ಸ್ ಉಂಡು. ಆ ಸ್ಟೆಪ್ಸ್ ಏನಿದಕ್ಕೆ ಏನನ್ನ K N tailor ಬರ್ತದೆ. ಇಡಮುಂಟ ತುಳು ಸಿನಿಮಾ ರಂಗಡಿ ಏರು ಮಾತ ಬೆಂಪೇರು ಅವು ಮಾತ ತೀರ್ಥದ ಸ್ಟೆಪ್ಸ್ ಇದು. ಯಾನ ಆದಪ್ಪು, ಅರ್ಜುನ್ ಆದಪ್ಪು, ರಾಜ್ ಸೌಂಡ್ಸ್ ಟೀಮ್ ಆದಪ್ಪು, ವಿನಿತಾ ಆದಪ್ಪು, ಸುಹಾನ್ ಆದಪ್ಪು, ರಾಹುಲ್ ಆದಪ್ಪು, ಎಂಗ್ಲ ಯಂಗ್ಸ್ಟರ್ಸ್ ನಕಲ್ ದಾದ ಇದು ತೋಜೊಂದುಲ್ಲ ಎದುರುಡು. ಅದನ್ನ ಭೋಜನ ಪಂಡ್ರೆ ಯಾಕಂದ್ರೆ ಭೋಜನ ನಾನು ಅಪಗಲ ತೆರಿತಿರಲಿಲ್ಲ. ಕಾಪಿಕಾಡ್ ಸರ್ ಮತ್ತೆ ಅಪಗಲ ಇತ್ತಿರಲಿಲ್ಲ. ಇದು ಕರೆ ಪಂಪರ ಕೇಳಿ ನಾನು. So Rupesh next level ಕೊಂಡು ಮಾರ ಅಂಚ ಇಂಚ ಅಂದ್ರೆ. ಬಟ್ ಎಂಕ್ಲ ಏನಿದೆ ಮಿತ್ತುಲ್ಲ ಮಾತ್ರ ಅಂದ್ರೆ ಏನಿದೆ ತೀರ್ಥ ಮೆಗ್ಲ ಮಾತ್ರ ಸ್ಟೆಪ್ಸ್ ಉಂಡು. ಒಂಜಿ ಚಾಲಿ ಪೋಲಿದಂಚಿನ, ಒಂಜಿ ಚಂಡಿ ಕೋರಿದಂಚಿನ, ಒಂಜಿ ಪಿಲಿಬೆಲೆ ಯಮುನಕದಂಚಿನ, ಒಂಜಿ ರಾಜ್ ಸೌಂಡ್ಸ್ ದಂಚಿನ, ಗಿರಿಗಿಟದಂಚಿನ, ನಾನು ಕೆಲವು ಮಿಸ್ ಆರೆ ಸುಮಾರು ತುಳು ಪಿಕ್ಚರ್. ಅದ್ಮೇಲೆ ಪೆಟ್ಟಾಯಿ ಪಿಲಿ ಆದಪ್ಪು, ಎನ್ನ ತಂಗಡಿ ಆದಪ್ಪು, ಇಂಚಿನ ಸಿನಿಮಾ ಇಜ್ಜಿನ ಬಹುಶಃ ಎಂಕ್ಲ ಐಡಿಯಾ ಅಂದ್ರೆ ತುಳು ಸಿನಿಮಾ ಮಲ್ಪರ ಆಪುಣುದು. ಅಕ್ ಮಾತ ಮಲ್ತಿನ ಪೀಟಿಗೆ ಅವು. ಇನಿ ಆ ಒಂಜಿ ಕೆಸರಡು ದಾದ ಒಂದ್ ಬೇರೆ ತಾವರ ಅರಳು ಅರಳು ಬಿಜಿ ಅರಳರ ಟ್ರೈ ಆವೊಂದುಂಡು. ಐಕ್ ಮಾತ ನಿಕ್ನ ಸಪೋರ್ಟ್ ತಿಕ್ಕೊಡೊಂದು ಕೇನೊಂದು ಯಾನ್. ಸೊ ಇನಿಕಾದ್ ಇನ್ಲ ಪ್ರೀಮಿಯರ್ ಶೋ ದಾಯ ಪ್ಲಾನ್ ಮಲ್ತಿನ ಬಂದಿದ್ದ ಒಂಜಿ ಒಂಜಿ ರಾಜ್ ಸೌಂಡ್ಸ್ ಬೊಕ್ಕ to be honest ನಮ್ಮ ಎಕ್ಸ್ಪೆಕ್ಟ್ ಮಲ್ತಿನ ಅಂತ ಜನಕ್ಕೆ ಬರೊಂದಿದ್ದೀರಿ ಸಿನಿಮಾಗೆ. ಸಂಜಾನೆ ನಾರ್ಮಲ್ ಒಂದು ಇನ್ಫಾರ್ಮೇಶನ್ the ಮುಖೇನ ಸಿನಿಮಾ ಪ್ರಮೋಟ್ ಮಲ್ತಿನ ಎರಗ್ಲಾಗತ್ತೆ ಜಗಲ್ ತೂಪೇರ್ ಬಿಡ್ಪೇರು. ಸಿನಿಮಾನೇ ಎಂಚೊಂಡು ಒಂದು ಪ್ರಮೋಟ್ ಮಲ್ಪುಗ ಅಂದ ಐಕ್ ನಮ್ಮ ಪ್ರೀಮಿಯರ್ ಶೋ ಮಲ್ತ. ದುಬೈರ್ದು ಶುರುವಾಯಿನ premiere show Manipal end and ಕೋಡತ್. Total 51 premiere show ಮಲ್ತ. 10,000 ಜಾಸ್ತಿ ಜನ ಆಲ್ರೆಡಿ ತೂಯರು. ಫಾರ್ ಏಟ್ ರಿವ್ಯೂಸ್ ಇರ್ತಾದ್ರ. ಕೋಡೆ ನೈಟ್ ಎಂಗ್ಳಿಗೆ ಬಾರಿ ಖುಷಿ ಸುದ್ದಿ ದಿಕ್ಕಿನ ಒಂಜಿ ತುಳು ಟೆನ್ಷನ್ ಬಂಡ ನಾವು ಬುಕಿಂಗ್ ಮಾತ್ರ ಮಲ್ಪುಜ. ಆನ್ಲೈನ್ ಬುಕಿಂಗ್ ಬಾರಿ ಕಮ್ಮಿ. ನಮ್ಮ ತುಳು ಲೇಬರ್ ಕೌಂಟರ್ ಹೋದ್ರೆ ಟಿಕೆಟ್ ತೆಗೊಂಡು. ಸೊ ಎಂಗ್ಳಲ್ಲಿ ಪ್ರಯತ್ನ ಬರ್ತದೆ. ಯಾಕಂದ್ರೆ ನಂಗೆ ಶೋಸ್ ಜಾಸ್ತಿ ತಿಕ್ಕೊಡ್ದು ಫಸ್ಟೇ ಬುಕ್ ಆಂಡ್ ಹೆಲ್ಪ್ ಆಪುಂಡು ಮಸ್ತ್. ಸೊ ಅಂಚಾದಂತ ಕಾಂಟೆಸ್ಟ್ ಅವನು ಮಾತ ಮಲ್ತ ಈ ಪ್ರೀಮಿಯರ್ ಶೋದ ಮಾತ ಹೆಲ್ಪ್ ಹಿಡಿದು ಕೋಡೆ 8 ಗಂಟೆ 9 ಗಂಟೆ ಅನಗ ಅವನು ದಾಖಲೆ ಬರಲಿ 5200 ticket already book ಆದ. ಹಾಗೆ ಕಾರಣ ತುಳು ಬಾಂಧವರು ఒక ವೇದಿಕೆ ಪ್ರತಿ ವರಿಯಲ್ಲ. ನಾನು ದೇವದಾಸ್ ಕಾಪಿಕಾಡ್ ಸರ್ ಅಂತ ಆಕ್ಚುಲಿ ಇಲ್ಲದೆ ಬೋದು ಲೆಪ್ಪು ಹಾಕಿ. ಬಟ್ ಏನ ಶೆಡ್ಯೂಲ್ ಈ ಪ್ರಮೋಷನ್ ಮತ್ತೆ ಬಿಸಿ ಒಂದೇ ಕಾಲ್ ಯಾಕೆ ಮಾತ್ರ ಒಂದೇ ಕಾಲ್ ಮಾಡ್ತೀನಿ. Arjun ಮಾತ ಪಾಪ ಪೂಜೆ ಉಂಡು. ಆಂಡಲ ಒಂಜಿ ತುಳು ಸಿನಿಮಾ ಮಿತ್ತು ಮೋಕೆಡ್ ಮಾತ ಬೈದಾರೆ. Thank you so much. ఒక ಮಾಧ್ಯಮ ಮಿತ್ರ ನಾನು ಪನೋಡೆ, ಈಗ ಎಲ್ಲ ಸಿನಿಮಾ ಗೊತ್ತು ಆದ ಮೋಕಣಿಕ್ಲೆ ಗಂಡ ಮಿತ್ರ ಪ್ರತಿ ಒರಿಯಲ ಮೋಕೆ ಕವರ್ ಮಲ್ಪಾರೆ. ಕವರ್ ಮಲ್ಪುದು ಮಾತ್ರ ಆತು, ಐನ್ ಪಾಡುವಾರು. ಐಗೆ ಮಲ್ಲ ಕಾರಣ ಎಂಗಲ ಪಿ.ಆರ್. ಬಾಲ ಜಗನ್ನಾಥ್ ಶೆಟ್ರು. ಸೊ ಅರೆಗೆ thank you. And thank you ಬಂದ್ರೆ ಸುಮಾರು ಉಂಡು. ಎನ್ನ ಪ್ರತಿ ಒರಿಯಲ್ ಸಂಪತ್ ಶೆಟ್ರು ಅದು ಹೋದ್ಮೇಡ ಮೂಲಕ ಪ್ರತಿ ಒರಿಯಲ್ಲ. ಸೊ ಎಂಗೆ ನಾಳೆಗೆ ಎಂಡಲ ಸಂಪದನೆ ದುಮ್ಮದ ಫ್ರೆಂಡ್ ಅಮರನ್ ಬಂಡ ಒಂಜಿ 10 ಲಕ್ಷ ಹೊಡೆಯನು ಒಡೆ ಉಂಟು ಪಾಡ್ದು ಕೊಡಕ ಪತ್ತಿ ಯಾವ ಕೊಡಂತ ಬೋಡ. ಸೊ ಇಂಚಿನ ಮಾತ ಸಪೋರ್ಟರ್ಸ್ ಇತ್ತಿನೇಟ್ ತುಳು ಸಿನಿಮಾ ದುಮ್ಮು ಪೋಂದು. ಆರು ಮಾತ್ರ ಮಾತ್ರಲ್ಲ ಕಾರಣ ಅದಕ್ಕೂ ಅದಕ್ಕೆ ಇತ್ತಲ ಗೊತ್ತು ಜಾನ ಏತ್ ಯಾರ ಬದಲು ಫ್ಲೆಕ್ಸ್ ಮಾಡ್ತಾರೆ, ಬಿಲ್ಲು ಬಂದ ಗೊತ್ತಾಗ್ತಾರೆ. Thank you. Voice ಮಾತ್ರ ಪೋತುಂಡು. ಫ್ರೆಂಡ್ಗೆ ಪನ್ಪುರಂಚಿನವು ಮಾತ್ರ ಇಂಡಸ್ಟ್ರಿದ ಬಗ್ಗೆ ಪನ್ಯಾನು. ఒక ತುಳು ಜನಕುಲು ಇದು ಓರ್ಲ ದುಬೈಡ್ ರಿವ್ಯೂವೇ ಗೊತ್ತಿಜ್ಜಾಂಡ್. ಐದು ಪಕ್ಕ ರಿವ್ಯೂ ಗೊತ್ತಾದ ಸಿನಿಮಾ ಬುಕ್ ಆಂಡ್. ದುಬೈಡ್ ಒಂಜಿ ತುಳು ಸಿನಿಮಾ ಪನ್ಪುನಂಚಿನ ಮೋಕೆಡ್ 1250 ಜನ ಅಖಿಲೇ ಬತ್ತದ ಸಿನಿಮಾ ತೂಯರು. ಅವು ಮಲ್ಲ ಪ್ಲಸ್. ಅಕ್ಲೆಗೆ thank you ಪನ್ಪೆ. ಊರೊರ್ಮೆ release ಆವೊಂದುಂಡು, thank you ಪನ್ಪೆ. ಬೊಕ್ಕೊಂಜಿ ನಂಗೆ ಪರ್ಮೆ ಏನ ಪಂಡ ಏನಿದ ಮುಖೇನ ಇದ ಸರ್ಕಸ್ ಮುಖೇನ ಆಪುನಂಚಿನ ಒಂಜಿ ದಾಖಲೆ ದಾದ ಪಂಡ ಒಂಜಿ 10 20 ಥಿಯೇಟರ್ ರಿಲೀಸ್ ಮಲ್ತೊಂದಿತ್ತ. ಇನಿ ಫಸ್ಟ್ ವೀಕ್ ನಮ್ಮ 37 theatre Tulu cinema release ಮಲ್ತೊಂದುಲ್ಲ. Second week ಆನಾಗ ದೇವರ ದಯ ನಮ್ಮ ಪ್ಲಾನ್ ಮಲ್ತಿಲೆಕ್ಕನೆ ಆಂಡ ಆಂಡ ನಮ್ಮ ಸಚಿನ್ ಡಿಸ್ಟ್ರಿಬ್ಯೂಟರ್ ಉಲ್ಲೇರು. ಸೊ ಹಿಂಗ್ ಲೆಕ್ಕ ಬತ್ತಂಡು. ಸೆಕೆಂಡ್ ವೀಕ್ ಆನಾಗ 75 ಥಿಯೇಟರ್ ಈ ಸರ್ಕಸ್ ನಮ್ಮ ಬಿಡುಗಡೆ ಮಲ್ತೊಂದುಲ್ಲ. ಮಾತ್ರೆಗಳ thank you. ಅಕೇರಿಗಾದ ಇದು ಮಾತ್ರ thank you ಬಂದಿದೆ. ಟೀಮ್ಗೆ thank you ಬಂದಿದ್ದು ನಾವು ಮಲ್ಲ ಅನ್ಯಾಯ ಯಾಕೆ ಏಪಲ ರೂಪೇಶ್ ಶೆಟ್ಟಿ, ರೂಪೇಶ್ ಶೆಟ್ಟಿ ಬಾಬಾ ಬರಕುಲ್ಲ. ರೂಪೇಶ್ ಶೆಟ್ಟಿ, ರೂಪೇಶ್ ಶೆಟ್ಟಿ ಮೋಕಡೆ ಬರಪರೆ. ನನ್ನ ಫಿಲ್ಮ್ ಎಂಡ್ ಬರಪ ರೂಪೇಶ್ ಶೆಟ್ಟಿ and team. So ಆ ಟೀಮ್ ಯಾನ್ 1%, 99% ಅದ್ಭುತವಾದ ಟೀಮ್. ಅಗ್ಲಿ ಏರ್ಲೈನ್ ಬರ್ಪುಜೆರ್, ಪಿರವುಲ್ಲೆರ್. ಅಗ್ಲಿಗೆ thanks ಪನ್ಪ. ಇಜ್ಜಂಡ ದಾಲಾತ್. ಅಂಡ್ ಪ್ರೊಡ್ಯೂಸರ್ಸ್, ಪ್ರೊಡ್ಯೂಸರ್ಸ್ ಮೂರು ಜನ ಪ್ರೊಡ್ಯೂಸರ್ ಹಿಂಗೆ ಬೆಚ್ಚನ ಪಂಡ ಒಮ್ಮೆ ಪ್ರೋಗ್ರಾಮ್ ಅನ್ನ ಎದುರು ಬರ್ಪುಜೆರ್, ಪಿರ ಒಂದು ಜನರೇ ತುಂಬಿಕೊಂಡು ಬಿಟ್ಟು ಸಾಕ್ಲೇನ ಜೋರನ ಚಪ್ಪಾಳೆ ಕೊಟ್ಟು. ಮಂಜುನಾಥ್ ಅವರು, ಅನಿಲ್ ಶೆಟ್ಟಿ, ಬೊಕ್ಕ ಸುಧಾಕರ್ ಶೆಟ್ಟಿ, ಬೊಕ್ಕ ದೀಕ್ಷಿತ್ ಅಲ್ವ ಕೋ ಪ್ರೊಡ್ಯೂಸರ್. ನಾನು ಅಗಲ ಬಗ್ಗೆ ಟೈಮ್ ಇಜ್ಜಿ, ಜಾಸ್ತಿ ಮಾಡ್ತೇನೆ. ಅಗಲ ಬಗ್ಗೆ ದಾಯ ಪನ್ಪೆ ಪಂಡ ಸರ್ಕಸ್ ಇದ್ದ ಪ್ರತಿಯೊಂದು ಪನ್ಪೆರು. Promotion next level ಮಾಡ್ತಾರೆ. ಅದಕ್ಕೆ ಕಾರಣದಾದ ಪಂಡ ಮೀಟಿಂಗ್ ಇದು ಪಂಡ ಇದು ಬಂಗಳೂರು ಜನ ಬರೋದಿಜ್ಜರು, ಬಟ್ ಹಿಂಗ್ ಪ್ರಮೋಷನ್ಗೆ ಈತ್ ಬಜೆಟ್ ಬೋರ್ಡ್ ಬಾರಿ ಮಲ್ಲ ಬಜೆಟ್ ಬಂದಿದ್ದಾರೆ. ತುಳುಕಾದ ಪಾಡ್ರೆ ವಾ ಮರಲೇನ ಪಾಠ ಪ್ರಮೋಷನ್ಗೆ. ಅದು ಮೂಜಾಗ ಬಂದರೆ ನಿನ್ನ ಧೈರ್ಯ ಉಂಡು. ಈ ಪಾಟ್ನೆ ದೆಪ್ಪಾಲಿ ಕೊಡ್ತಾ ಧೈರ್ಯ ಉಂಡು. ಈ ಮಲ್ಪುಂಡು ಸೈಕೊಂಡ್ ಚಪ್ಪಾಳೆ ಕೊರಡು ಅಕಲ್ ಮಲ್ಲ ರೀಸನ್. ಅಂಡ್ ಮಾತಾ ಕವರ್ ಆನಂದ ಮಾತರೆಗಳ thank you, thank you so much. Picture ದುಲ್ಲೆ ದೆಡ್ಡ ಒಂಜಿ ನಾಲ್ ಜನಕ್ಕೆ ಪಲ್ಲೆ. Thank you so much, thank you. ಭೂಮಿಕೆಡು net Arvind Bolar, Bhojraj Vamanjoor, ಅಂಚಿನ ನವೀನ್ ಡಿ ಪಾಟೀಲ್, ಆಯ್ತೊಟ್ಟಿಗೆ ಪ್ರಸನ್ನ ಶೆಟ್ಟಿ ಬೈಲೂರು, ಕುಸಲ್ದ ಬಿರ್ಸೆ ಸಂದೀಪ್ ಶೆಟ್ಟಿ ಮಾನೆಬೆಟ್ಟು, ಉಮೇಶ್ ಮಿಜಾರ್, ಇಂಚ ಮಾತ ದಿಗ್ಗಜ ಕಲಾವಿದರು ಅಭಿನಯ ಮಾಡ್ತೊಂದುಲ್ಲೆರ್. ಮತ್ತೆ ಮಾತರಿಗಳ ಬಂಜಾರ ತಿಳಿಪವನಂಚಿತ್ತಿನ ಈ ವರ್ಷದ ಗ್ಯಾರಂಟಿನ ಸರ್ಕಸ್ ಸಿನಿಮಾ ಈ ವೇದಿಕೆದ ಮುಖಾಂತರ ವಿದ್ಯುಕ್ತವಾದ ನಿಕ್ಲೆ ಮಾತರಿಗಳ ಕೊರೊಂದುಂಡು. ಸ್ಕ್ರೀನ್ ನಂಬರ್ 2 ದೇಮಂತ್ ಗಮನಿಸಾಲೆ. ಸ್ಕ್ರೀನ್ ನಂಬರ್ 2 ಟು ಮಾತೆಲ್ಲ ಜೊತೆ ಆಗ್ಬಿಡು, ಸಿನಿಮಾ ತೂಡು. ಅಂಚನೆ ಚಿತ್ರದ ಯಶಸ್ಸು ಸಹಕಾರ ಕೊರೊಂದುಪ್ಪುನ ಚಿತ್ರ ಮಾತ ಮಾಧ್ಯಮ ಮಿತ್ರರಿಗೆ ಬುಕ್ಕಲ ನಮ್ಮ ಕುಡಲ ಧನ್ಯವಾದನ ಸಲ್ಲಿಕೆ ಮಾಡ್ತಂದು ಈ ಉದ್ಘಾಟನದ ಸಭಾ ಕಾರ್ಯಕ್ರಮ ನಡಿಗೆ ಮುಗಿಪಿನ ಚಿತ್ರ ಕೊಡ್ತಾ ತಂದೆ. ವೇದಿಕೆ ಮಾತೆರೆಗಳ ಒಂಜೇ ಪಾತೆರಡ ಧನ್ಯವಾದನ ಸಲ್ಲಿಕೆ ಮಾಡ್ತಂದು ಸರ್ವೇ ಜನ ಸುಖಿನೋ ಭವಂತು ಪಡೆದು ಈ ಉದ್ಘಾಟನದ ಕಾರ್ಯಕ್ರಮ ನಡೆಗೆ ಮುಗಿತಂದಲ್ಲ. ಮಾತೆರೆಗಳ ಧನ್ಯವಾದ. Thank you, thank you.